ಗೈಸ್ ನಮಸ್ತೆ ಮಾತೆಂಚಲರು ಸೌಖ್ಯದೇನ್ವೆ ಸೊ ಮಾತಿರ್ಗ್ಲ ಬಯ್ಯದ ಸೊಲ್ಮೆಲು ಅಂಚನೆ ಇನಿತ ದಿನ ಬಾರಿ ಒಂಜಿ ಖುಷಿತ ದಿನ ದಾದಾಂದು ನಿಕುಲು ಎನ್ನ ಸ್ಟೇಟಸ್ ತೂದುಪ್ಪರು ಇನ್ಸ್ಟಾಗ್ರಾಮ್ ಸ್ಟೇಟಸ್ ಪಾಡ್ದೆ ಅಂಚನೆ ಯೂಟ್ಯೂಬ್ ಕಮ್ಯುನಿಟಿ ಪೋಸ್ಟ್ ಪಾಡ್ದೆ ಎಸ್ ಎನ್ನ ಒಂಜಿ ಮಗೆ ಒಂಜಿ ಎಡ್ಡೆ ಮಾರ್ಕ್ಸ್ ದೆತ್ತದು ಒಂಜಿ ಪಾಸ್ ಆತೆ 83% ಬೈದೆ ಆಗ ಸಮಾಧಾನ ಇಜ್ಜಿ ಬಕಲ ಮಮ್ಮಿ ಯಾನು ಅಂತೆ 90% ಮುಟ್ಟ ಬರ್ಪುನೆಟ್ ಇತ್ತನ್ ಪಣದು ದಯಗಂದು ಪನಗ ಆಯ್ ಪನ್ಪೆ ಇಂಗ್ಲಿಷ್ ಇಡು ಅಂತೆ ಮಾರ್ಕ್ಸ್ ಕಮ್ಮಿ ಆಂಡು ರೀಕರೆಕ್ಷನ್ ಪಾಡ್ಗ ಬಣ್ಣದು ಕೂಡ ರೀಕರೆಕ್ಷನ್ ಪಾಡ್ನಾಡು ಕೂಡಲ ಒಂತೆ ಟೈಮ್ ಪೋಪುಂಡು ಎಂಕ್ ಸ್ಯಾಟಿಸ್ಫ್ಯಾಕ್ಷನ್ ಉಂಡು ಮಲ್ಲೇಜಿ ಪಣ್ಣದು ఆయన ಡ್ಯಾಡಿಗ್ಲ ಸ್ಯಾಟಿಸ್ಫ್ಯಾಕ್ಷನ್ ಉಂಡು ಎಸ್ ಉಪ್ಪಾಡು ಪಣ್ಣದು ಕೂಡ ರೀಕರೆಕ್ಷನ್ ಕೊಡ್ಚಿಂದು ಕೂಡ ಒಂಜಿ ರಾಮಾಯಣ ಒಂಜಿ ತಿಂಗಳು ಮುಟ್ಟ ಪೋಪುಣವು ಅಂಚ ಸೊ ಎಂಚ ಹಾಕೊಂಡು ಬಲ್ಲೆ ಮಾರ್ಕ್ಸ್ ಇದ್ದಿದ್ದು ಆಯ್ ಪಾತಿನ ಕಮ್ಮಿ ಆಯ್ತು ಪಾತಿನ ಪಣ ಡ್ಯೂರೇಷನ್ ಹೋಗಿಪ್ಪುಡು ಓಕೆ ಆಯ್ ಪಾತಿನ ಕಮ್ಮಿ ಆಂಡ ఆయన ಎಫರ್ಟ್ ಆಯ್ ಕುಡಂತೆ ಜಾಸ್ತಿ ಬೈದ್ವಿ ದಯಾಕಂದ ಪನ್ನಗ ಕೇರ್ಲೆಸ್ ಬಂತು ನಿತ್ತೆ ಬೊಕ್ಕ ಮೆಮೊರಿ ಪವರ್ ಎಡ್ಡೆ ಉಂಡು ಬೊಕ್ಕ ರಡ್ಡನೆ ಪಂಡ ಯಾನು ಈ ಪ್ರತಿ ಒಂಜಿ ಪೇರೆಂಟ್ಸ್ಗ್ಲ ಪನ್ಪಿನಿ ಜೋಕ್ಲಿಗೆ ಪ್ರೆಷರ್ ಪಾಡೋಚಿ ನಿಕ್ಲು ಇದೇ ಮಾರ್ಕ್ಸ್ ಬತ್ತದು ಬರೋಡು ಅಂಚೆಂಚಂದ ಪಣ್ಣ ಜೋಕ್ಲಿಗೆ ಉಂದು ಅಪ್ಪಿ ಜೋಕ್ಲೆಗ್ಲ ಇಂಟ್ರೆಸ್ಟ್ ಉಪ್ಪೋಡು ದಯಾಗಂದ ಪನ್ನಗ ಜೋಕುಲ್ಲ ಅಪ್ಪೆ ಮನಕನ ಸ್ಟ್ರಗಲ್ ತೂದುಪ್ಪ ಇಡೀ ಒಂಜಿ ಲೈಫ್ನ ಸ್ಯಾಕ್ರಿಫೈಸ್ ಮಲ್ಪೇರಿ ಏರಿಗೋಸ್ಕರ ಜೋಕ್ಲೆಗೋಸ್ಕರ ಆ ಜೋಕ್ಲೆಗ್ಲ ಗೊತ್ತುಪ್ಪುಣು ಎನ್ನ ಪೇರೆಂಟ್ಸ್ ನ ಕ್ಲಿಂಕ್ಲಿಗೆ ಭಂಗ ಬತ್ತದು ಕಲ್ಪವೊಂದುಲ್ಲೇರ್ ಪಣ್ಣದು ಎಂಕುಲು ಪನೋಡು ಪಣ್ಣದಿಜ್ಜಿ ಜೋಕ್ಲೆ ಗೊತ್ತಾನ ಅಕ್ಕುಲೆ ಇಂಟ್ರೆಸ್ಟೆಡ್ ಕಲ್ತೊಂದು ಪೋಪೇರು ಸೊ ಯಾನು ಮಾತಿರಗ್ಲ ಯಾನು ಕೋಡೆದ ವ್ಲಾಗ್ಲ ಪಂತೇನು ಏರ್ಲ ಪೇರೆಂಟ್ಸ್ ನಕ್ಲು ಜೋಕ್ಲೆಗೆ ಒಂಜಿ ಪ್ರೆಷರ್ ಪಾಡೋಚಿ ನೆರೋಚಿ ಹಾಕೋಚಿ ಪತ್ತೋಚಿ ಅಕ್ಲೆಗೆ ಇಂಟ್ರೆಸ್ಟ್ ಉಪ್ಪೋಡು ಅಪಗ ಅಕ್ಲೊಂಜಿ ಇಂಟ್ರೆಸ್ಟ್ ಕಲ್ತೊಂದು ಪೋಪ ಸೊ ಅಪ್ಪೆಮ್ಮ ನಕ್ಲೆಗ್ಲ ಯಾನು ಒಂಜಿ ಪನ್ಪಿನಿ ಜೋಕ್ಲೆಗೆ ಓವೇ ಒಂಜಿ ಆಸ್ತಿ ಮಂತು ದೀಜಿ ನಾಡಲ್ಲ ಒಂಜಿ ವಿದ್ಯೆ ನಂಜಿ ಆಸ್ತಿ ದಲಕ ಮನ್ಪುಲೆ ಅವೇ ಒಂಜಿ ಮಲ್ಲ ಆಸ್ತಿಗೆ ವಿದ್ಯೆತ್ ನಾಡ ಆ ಊರುಗ್ಲ ಪೋದಾಕ್ಲಿಗೆ ಬೆಂದು ತಿನ್ನೊಲ್ಲಿ ಅವೇನೇ ಅನ್ ಪನ್ಪಿನಿ ಸೊ ಎಂಕ್ ಮಾತೆರಿಗ್ಲ ಒಂಜೆ ಪನ್ಪಿನಿ ಅನ್ನ ಒಂಜಿ ಬಾಲೆಗೆ ಒಂಜಿ ಬ್ಲೆಸ್ಸಿಂಗ್ ಮನ್ಪುಲೆ ಅಂಚೆನೆ ನೆಕ್ಸ್ಟ್ ದ ಬ್ಲಾಗಡ್ ಆಯ್ನ ಮಾರ್ಕ್ಸ್ ಬಕ್ಕ ಎಂಕ್ಲನ್ ಲೆಕ್ಕೊಡೊಂಜಿ ಸರ್ಪ್ರೈಸ್ ಒಂಜಿ ಗಿಫ್ಟ್ ಉಂಡು ಆಯ್ದಾಲ ಗಿಫ್ಟ್ ಬೋರ್ಡ್ ದಾಲ ಪಂತಜಿ ಎನ್ನ ಬಾಲೆ ಅಂಚಿನ ಬಾಲೆತ್ ಆಸೆ ಕುಟ್ಟದು ಉಂಡು ಅನ್ಪುನ ಆಂಡಲ ಎಂಕ್ಲ ಒಂಜಿ ಖುಷಿಗೋಸ್ಕರ ಆಯ್ಗ ಒಂಜಿ ಸರ್ಪ್ರೈಸ್ ಗಿಫ್ಟ್ ಲ ಕೊರೊಂದುಲ್ಲ ಅಂಚಿನ ಆಯ್ನ ಮಾರ್ಕ್ಸ್ ಲ ಎನ್ನೊಂಜಿ ನೆಕ್ಸ್ಟ್ ದ ಬ್ಲಾಗ್ ಬರ್ಪುನ ಓಕೆ ಸೊ ಮಾತ ಜೋಕ್ಲೆಗ್ಲ ಸೆಕೆಂಡ್ ಪಿ ಯು ಸಿ ದ ಮಾತ ಜೋಕ್ಲೆಗ್ಲ ಪಾಸ್ ಆತಿನಕ್ಲೆಗ್ಲ ಕಂಗ್ರಾಚುಲೇಷನ್ ಅಂಚನೆ ಜೋಕುಲು ಫೇಲ್ ಆದಿತ್ತು ನಾಡಲ್ಲ ಜೋಕುಲು ಡಿಮೋಟಿವೇಟ್ ಆವಚ್ಚಿ ಜೋಕ್ಲೆ ಯಾನ್ ನಿಕ್ಲೆಗ್ ಒಂಜಿ ಪನ್ಪಿನಿ ಎಂಚಿನ ಪನ್ಪುನಿ ರೀ ಎಕ್ಸಾಮ್ ಮಂತದ ಅಟೆಂಡ್ ಮಂತದ ಎಡ್ಡೆ ಮಾರ್ಕ್ಸ್ ದಿತ್ತದ ಕಲ್ಪುಲೆಂದು ಪನ್ಪಿನಿ ಸೊ ಮಾತೆರಿಗ್ಲ ಎಡ್ಡೆ ಅವಡು ಸೊಲ್ಮೆಲು